ಹಾಯ್ ನಮಸ್ತೆ ಯಾನ್ ನಿಕಲ್ನ ತುಳುನಾಡದ ಪೊಣ್ಣು ವೀಣಾ ಜಿ ಬಜಗೋಡಿ ಫ್ರೆಂಡ್ಸ್ ಇನಿಯಾನ್ ಒಂಜಿ ಎಲ್ಲಿಯ ವ್ಲಾಗ್ ಮಲ್ತೊಂದುಲ್ಲೆ ಎಂಕಲ್ನ ತೋಟಡ್ ಸೈಡ್ ನೀರು ಪೋಪುನ ಸೌಂಡ್ ಕೇನುಂಡು ಮೊರಣಿಡ್ದಿಂಚಿ ಕೇನುಂಡು ಬರ್ಸ ಐನಡ್ಗೋಸ್ಕರ ಅದು ಎಂಕ್ ಪಿದೈ ಬರ್ರೆಗ ಆತಿಜಿತ್ತಂತ ಬರ್ಸ ಕಮ್ಮಿ ಉಂಡು ಅಂಚ ತೋಟ ಸುತ್ತೊಂಬರ್ಕ ಅಂದುಲ್ಲೆ ತೋಟದ ವ್ಯೂಸ್ ನಿಗ್ಲಿಯಗ್ಲ ತೋಚ್ಪವೆ ನೀರು ಪೋಪುನೆಲ್ಲ ತೋಚ್ಪವೆ ಮೀನು ಇತ್ತಂಡ ಪತ್ತುವೆ ಓಕೆ ನಿಂದು ಎಲ್ಲಿಯ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಲ್ತ್ಲೆ ಕಮೆಂಟ್ ಮಲ್ತ್ಲೆ ಅಂಚನೆ ಶೇರ್ ಮಲ್ತ್ಲೆ ಏರ್ ಪೂರ ಫಸ್ಟ್ ಟೈಮ್ ತಗೊಂಡಿಲ್ಲರು ಅಗಲೆನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ತ್ಲೆ ಅಂಚನೆ ಬೆಲ್ ಐಕಾನೋಡು ಆಲ್ ಉಂತೊರ್ಲೆ ದಯಪಂಡ ಯಾ ನನ್ನ ಪಾಂಡ ವೀಡಿಯೋಸ್ ತನಿಗ್ಲೆ ನೋಟಿಫಿಕೇಶನ್ ಬರ್ಕೊಂಡು ಅದಕ್ಕೋಸ್ಕರ ಪೋಯ್ ಬಲ್ಲಿ ತೋಟ ಸುತ್ತೊಂಬರ್ಕ ನೀರು ಹೋಗ್ತಿದೆ ಮಂಜೊಲ್ದಿರ ಬಂದ್ಬರದೆ ಮಂಜೊಲ್ದಿರ ದೀಪದ ಗಟ್ಟಿ ಮಲ್ಪರದೆ ಐತೇರ ಒಂದು ಮುಲ್ಲಾಸನ್ ಮಂಜಲ್ದಿರ
ತೂಯರತ್ತ ಫ್ರೆಂಡ್ಸ್ ಎಂಚೆತ್ತುಂಡು ಎಲ್ಲಿಪ್ಪುನಾಗ ಶಾಲೆ ಪೋನಾಗ ತೋಡು ಪೂರ ಎತ್ತಂಡ ಆ ತೋಡುಡು ಮೀನು ಪೂರ ಪತ್ತೊಂದಿತ್ತಾವು ಮರ್ಲಿತ್ತೆಲ್ಲ ಬುಡ್ತು ಜೆಂಕ್ ಮುಳಿತ ಆತುಜಿ ಮೀನಾಯಿ ಬೊಕ್ಕ ನಿಗ್ಲೆಗ್ ಮೀನು ಪತ್ತದು ತೋಚ್ಪವೆ ನಿಗ್ಲೆಗ್ ಓಕೆ ಏರೇ ಪೂರ ಗ್ರೀನರಿ ಪಂಡ ಮಸ್ತ್ ಇಷ್ಟ ಅಂಚನೆ ಏರ್ ಪೂರ ಎಲ್ಲಿಪ್ಪುನ ತೋಡುಡು ಮೀನು ಪತ್ತೊಂದಿತ್ತಾರೆ ಅವೇನು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಏರೇ ಪೂರ ಅಂಚಿನ ನೆನಪಾಪುಂಡು ಎಲ್ಲಿಪ್ಪುನಾಗ ಮಲ್ದಿನ ಅಂಚಿನ ಅವು ಪೂರ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಬರ್ಸ ಸ್ಟಾರ್ಟ್ ನನ್ನ ವೀಡಿಯೋ ಮಲ್ಪರ ಆಪುಜಿ ನೆಕ್ಸ್ಟ್ ವೀಡಿಯೋ ದಿಕ್ಕುವೆ ಅದ ಮುಟ್ಟ ಬಾಯ್ ಬಾಯ್.